ಫ್ರೆಂಡ್ಸ್, ಗುಡ್ ಮಾರ್ನಿಂಗ್. ಇನಿಯಾನು ಲತ್ತನೆ ಕಜ್ಜಿ ಮಲ್ಪುಗ ಪಂದ್ ಬೆಯ್ಯರ ದೀತೆ ಲತ್ತನೆ. ಕಾಂಡೆ ಚಾಗ್ ಪದಂಗಿ ಮಲ್ತಿತ್ತೆ ಒಂತೆ ದೆತ್ತು ದೀತೆ ಕಜ್ಪುಗ್ಲ ಆಪುನ ತಾಂದ್ ಬೇಯ್ತು. ನಾನು ಅರೆಪ್ಪ ಪಾಡೋಡು ಮುಲ ಅರೆಪ್ಪ ಬೇಯ್ದನ್ ಲತ್ತನೆ ಇತ್ತೆ. ಈ ಪದಂಗಿ ನೈಕ್ ಪಾಡ್ದು ಬೇಯ್ತಿನದು ಆಲ್ರೆಡಿ. ಅಂಚ ಬೊಕ ಅರೆಪ್ಪು ಪಾಡ್ನ, ಅರೆಪ್ಪು ಪಾಡ್ದ ಅಂಟುಲೆ. ಒಂಚೂರು ಗೆಸಿ ಗೆಸಿ ಅನ್ನ ಎಡ್ಡೆ ಈರ್ನದೈತ. ಬೊಕ್ಕೊಂಜಿ ಲಕ್ಕದ ಅಡಿಗೆ ಅನ್ಪಿಯರ ಸುರುವೆ. ರಿಷಾ, ಕಜಿಪು ದಾದ ದಾದ ಕಜಿಪಿರೆಗ್ ನೆಟ್ ನೆಟ್ ದೀದು ಕಜಿಪು ಅನ್ಪುಲೆ. ಗ್ಯಾಸ್ ಸ್ಟೌವ್ ನೆಟ್ ದೀದು ಕಜಿಪು ಅನ್ಪುಲೆ. ಇಂದಿ ದಾದ ಕಜಿಪು? ದಾದ ಕಜಿಪು ಅನ್ಪುವರ್? ಮಿಮ್ಮಿಯ ಕೊಕ್ಕನ ತೆತ್ತಿಯ ಅಲ್ಲೈತೆ ಪಂಡಾಲೆ ಬೋಡವು. ದಾದ ಕಜಿಪು? ಆ ದಾದ ಕಜಿಪು ಲಿಶು? ಆ ಕಿತ್ತಿಯ? ಹಾಂ ಹಾಂ ಹಾಂ, ತೆತ್ತಿ ಕಜಿಪುಗೆ. ಗ್ಯಾಸ್ ಗಂಡೆ ಉಂಡು, ಗ್ಯಾಸ್ ದಂಡೆ ಪೂರ ಪೋತುಂಡು. ಲಿಶು ಗಂಜಿ ಕೊರ್ರೆ ಬತ್ತನಿ ಬಲಿಪುಂದುಲೆ. ಇತ್ತೆ ನಾನು ಇಡೀಗ ಪೋಡಲೆ ಗಂಜಿ ನೋಡ್ನ ಚಪ್ಪಲ್ದೆ ದೂರ. ಲಿಶ ಉಂಡು ಇಜ್ಜಲ್ಲ ಕಜ್ಪುನ್ ಪೂರ ಯಾನ್ ತಿಂದೆ. ಮನಸ್ಸುಂಡು ನಾನು ಐಕೆ ಅಂಚೂರು ನುಪ್ಪಾಡೋದು ಮನಸ್ಸು ಅಲ್ಪುನಿ. ಮೋಡೆ ಎಂಚುಂಡು ತುಲೆ. ಎಂಕ್ಲ ಮುರಾಣಿ ಅಂಚಿ ಮುಲ್ಪ ಇಲ್ಲೊಕ್ಕೆಲ್ಲ ಅದಿತ್ತನ. ಅಂಚಾಡೆ ಪಾಯರ ಅದಿಜ್ಜನ ಇಲ್ಲ ಅಡಿತ್ತ ಅಂಚ ಇತ್ತೆ ಪೋದತ್ತನಿ. ಅಲ್ಪ ಒಂದು ಚಾಕ್ಲೇಟ್ ಹೊರಿಯರ್ ಲಿಶಾಗ್. ಅಂಚ ಐನ್ ಬಿಚ್ಚ ಒಂದುಲ್ಲಾಲ್. ಅಲ್ಪ ದಾದನ್ನ ಅಲ್ಪ ಒಂಜಿ ಫಿಶ್ ಅಕ್ವೇರಿಯಂ ಇತ್ತುಂಡು ಬಲ. ಅಲ್ಪ ಅದು ಬರ್ಪುಜಾಲ ಅಲ್ಲಿ ಬಾರಿ ಖುಷಿ ಆತನ ಅಲ್ಪ. ಪಂಡ ಮೀನುಂಡು, ಒಂದು ಮೀನು ಮಲ್ಪ ಪತ್ತುನು. ಅಂಚಾನೆ ಪೋದು ಪತ್ತುನಿ ಅವು ಒಡೆ ತಿಕ್ಕೊಂಡು. ಅಂಚ ಬಾರಿ ಖುಷಿ ಆದಿತ್ತು ಲಿಶಾಗ್. ಲಿಶು ಮಿಮ್ಮಿ ತೀಯಾರ ಮುಖ ಫ್ರೆಂಡ್ಸ್ ನಂಗಲ್ಲ ಪನ್ಲೆ. ಮಿಮ್ಮಿ തീಯ, ಮಿಮ್ಮಿ തീಯಾರ ಅಂತ ಎಂಚೊತ್ತುನು ಮಿಮ್ಮಿ ಅಕ್ಕಳಿತ್ತೇರೆ. ಅಲ್ಪ ಸಾಕ್ಷಿ ಇತ್ತಲ್ಲ, ಅಂಚ ಅಕ್ಕಳಿತ್ತೇರೆ ಅಂದ. ಮಿಮ್ಮಿನ ಪತ್ಯಾರ, ಮಿಮ್ಮಿನ ಪತ್ಯಾರ ಇದು ಆಮ್ ಕೊರಿಯಾರ ಮಿಮ್ಮಿಗ? ಆಮ್ ಕೊರಿಯಾರ ಮಿಮ್ಮಿಗ? ಮಿಮ್ಮಿಗ ಆಮ್ ಕೊರಿಯಾರ? ಕೈಟಿತ್ತು ನಾಮುನ್ ಕೊರೊಂದುಲ್ಲ ಮಿಮ್ಮಿಗೆ. ಪೊಡಿ ವಿಡಿಯೋ ಅನ್ಪಿರ ಸೆಟ್ಲೆಲ್ಲ ಬರೋದುಂಡು. ಲಿಶು, ನಿಮ್ಮಿಗ ಆಮ್ ಕೊರಿಯಾರ? ತೂಲೆಂಚಿ ಒಂದು ಸ್ವೀಟ್, ಒಂದು ಎಳ್ಳುದ, ಎಳ್ಳು ಚಿಕ್ಕಿ. ಎಳ್ಳು ಚಿಕ್ಕಿ ಎಡ್ಡೆ ಉಂಡು ಎಂತುಲೆಗೆ ದಾದ ತಿನ್ಪು ನೀರು ಚಿಕ್ಕಿ ದಾದ ತಿನ್ಪಿನಿ? ಅಕ್ಕ ಅಕ್ಕನೇರ್ಲ ತಿನ್ಪೇರ? ಏರ್ ಕೊರ್ನಿ ನೀನು ಚೋಕಿ, ಏರ್ ಕೊರ್ನಿ ದೊಡ್ಡ. ಯಾನ್ ಇತ್ತೆ ವೀಡಿಯೋ ಮಂತೊಂದುಲ್ಲೆ. ಬಯ್ಯಗು ಅಯ್ಯಮ್ಮ ಕ್ಯಾರೆಟ್ ಕೊರ್ದಿತ್ತೆರ್, ಅಂಚ ಕ್ಯಾರೆಟ್ ಹಲ್ವಾ ಮಲ್ಪಗ ಮಂದ್ ಶೋಕು ತುರಿದು ಪ್ರದಿಯೆ ಮಲ್ಪೊಡು. ಕ್ಯಾರೆಟ್ ಹಲ್ವಾದ ವೀಡಿಯೋ ಪಾಡ್ದೆ, ಅಂಚ ಅದು ಫುಲ್ ವೀಡಿಯೋ ಮಲ್ಪೊಚಿ. ಇನಿ ಮೇಡಮ್ನೊಂಜಿ ಹಠ, ಭಾರೀ ಹಠ. ದಾಲಾ ಬೇಲೆ ಅಂತ ಹೇಳಿ ನಾನು. ಬುಲಿಪುನಿ ಬುಲಿಪುನಿ. ಈರ್ ದಾಯ ಮಗ ಬುಲ್ತನೆ ಮಧ್ಯಾಹ್ನ ಅಂದ? ದಾಯ ಬುಲ್ತನೆ? ಡ್ಯಾಡಿ ಬುಲ್ತೇರಂದ? ಡ್ಯಾಡಿ ಬುಲ್ಪಾಯಿನಿಗೆ ಲಿಶುನು. ಯಾನು ಗೋಡಂಬಿ ದ್ರಾಕ್ಷಿ ಬೆಚ್ಚ ಅಂದ ಲಿಶಾಗರಡ್ ದ್ರಾಕ್ಷಿ ಕೊರ್ನಿ ತುಲೆ. ಅಲ್ ಬತ್ತದ ಪೂರ ಬೋಡು ನೆನ್ನ ಕರೆಂಚುದು ಮೂಲು ಗೋಡಂಬಿ ದ್ರಾಕ್ಷಿ. ಇತ್ತೆ ತುಪ್ಪಗ್ then carrot ಪಾಡ್ದು ಬೆಚ್ಚ ಅಂತ ಉಂಡು. ಮುರಾನಿ ಮಲ್ತದೆ ಎಂಚ ಚೂರು ಮರತ್ತೀನಿ. ಅಲ್ಲೊರ ಟ್ರೈ ಮಲ್ಪುಗ. ನಿನ್ನ ಪಾತ್ರೆ ಇಲ್ಲೇ ಅಂಡು, ಪಾತ್ರೆ ಚೇಂಜ್ ಅನ್ಪೊಡ ಅನ್ಪುಪುನಿ. ಮಲ್ಲ ಬನಲಿ ಪಾಡಿ ಎಲ್ಲ ಬನಲಿಡು ಪತ್ತುಜಿ ಬಂದು ಮಲ್ಲ ಬರಲು ಪಾಡಿ ಬೆಚ್ಚ ಮುಲ್ಲೆ ಒಂತೆ ಫ್ರೈ ಆಂಡೊಂದು ನೆಕ್ ನಾನ ಪೇರ್ ಪಾಡ್ಗ ಇತ್ತೆ ನೆಕ್ಕೆ ಪೇರ್ ಪಾಡುಂಡೆ ಸೊ ನಾನೊಂಚೂರು ಬೇಯ್ಯಾಡು ಬೇಗ ಬೇಯುಂಡು ದಾಯಪಂಡ ಶೋಕ ತುರಿತಾತ ಅಂಚ ಅದು ಬೇಗ ಬೇಯ್ಕೊಂಡು ಮಳೆಗೆ ನೀರು ಕೊಡ್ತಾನೆ ಇಡೀ ಗುತ್ತದು ತುಲ ಬೇಲೆ ವಾ ಬೇಲೆ ಪೇರ್ನಾತು ನಲ್ಪೇಡಿ ಗುತ್ತದು ವಿಶ್ವ ದಾದ ಅನ್ಪು ನೀರು ದಾದಾ ಚಾಯ್ ಅನ್ಪುಲ್ಲ ಅಂದ ಪಡಿಕೆ ಆಯ್ತು ನಾನು ಚೆನ್ನಾಗ್ತಂದು ನಕ್ಲೆ ಅಲ್ಪಾರ್ದು ಲಕ್ಲೆ ಒಚ್ಚಿಕ ನಕ್ಲೆ ವಾ ಪೋಕ್ರಿ ಗೊತ್ತು ನಮ್ಮಲ್ಲಿಗೆ ವಾ ಹಠ ಇನಿ ಹಠ ಪಂಡ ಹಠ ಇನಿ ಫುಲ್ ಡೇ ಹಠ ಬೊಲ್ಪುಡ್ದು ಮಧ್ಯಾಹ್ನ ಒಟ್ಟ ಬಾರಿ ಹಠ ಇನಿ ಅತೆ ಬಂಗಾರಿ ಇರ್ದಾಯ ಅಂಚ ಬುಲ್ತನೆ ಕಡು ಅಕ್ಕ ಬುಲ್ತನ ಬೇ ಚುಲ್ಲ ಮಂತಾರೆ ಇರ ಚೀ ಚುಲ್ಲ ನಾವು ನಿಶ್ ಅಮಂತುಲೆ ಫ್ರೆಂಡ್ಸ್ ಪಲ್ಲೆ ನೀನು ಹಠ ಮಲ್ತೇನೆ ಫ್ರೆಂಡ್ಸ್ ಪಲ್ಲೆ ಹಠ ಮಲ್ತೇನೆ ಅಲ್ಲೊಂಜಿ ಮನ್ಪುಂತುಲೆಗೆ ಅಲ್ಲ ಗೊಬ್ಬೆ ಬೇತೆ ಓಯ್ ಎಡ್ಡೆ ನಾನು ಎನಿಕೆ ಎಡ್ಡೆ ಚಾ ಪರಿಯಾರ ಹಾಂ ಚಾಯ್ ಪರಿಯಾರ ಆಮ್ ತಿಂದಾರ ಏಪಿ ಪರಿಯಾರ ಏತ್ ಬೇಪಿ ಅರ್ಧ ಅಂಚನೆ ಅಲ್ಪ ಗೊತ್ತಿಲ್ಲ ಬಾಬಾ ಪರಿಯಾರ ಬೇಪಿ ಬಲವು ಕುಲ್ಲು ನಾನು ಎನ್ನದಲ್ಲೋ ಜೋಡು ಅಂಚ ಕುಲ್ಲು ಯಾವ ಕುಳ್ಳುಡ ಹತ್ತು ಮಗಲು ಅವು ಈಗ ಗೊಬ್ಬುನತೆ ಲಕ್ಲೆ ಅವಿರ್ನ ಡೋಲ್ ಆತ ಡೋಲ್ಡ್ ದಾಯ ಕುಳ್ಳುನಿ ಐಟು ಒಂಜಾತಿ ಕುಳ್ಳುನಿ ಡೋಲ್ಡು ಲಕ್ಲೆ ಡೋಲ್ಡು ಕೂಚೆರಿಜ್ಜಿ ಲಕ್ಲೆ ಅಣ್ಣ ಅಣ್ಣ ಒಲ್ಲೇರು ಅಣ್ಣ ಬೂ ದೂರ ಪೋಯಿನಿ ಅಣ್ಣ ಬೂ ಐಕ್ ದೋಜ ಪಲ್ಲಿಶು ಪುಚ್ಚೆ ಉಂಡು ಪುಚ್ಚೆ ಹೌದಾದೆ ಸಿಂಹ ಅಣ್ಣ ಒಲ್ಲೇರು ಐತ ಅಣ್ಣ ಅಣ್ಣ ಒಲ್ಲೇರು ಅಣ್ಣ ಒಲ್ಲೇರು ಮಗಳು ಅಣ್ಣನೇ ಇತ್ತೆ ಅನ್ನಕ್ಕೆ ಸಕ್ಕರೆ ಎಲ್ಲ ಪಾಡಿ ಅಂದಾಜಿಗೆ ಪಾಡ್ದು ಇತ್ತೆ ಸಕ್ಕರೆ ಖರಾದವರ ನೀರು ಹಾಕೊಂಡು ಸಕ್ಕರೆ ಒಂಜಿ ಪಿಜಿಲ್ನ ಇತ್ತುಂಡು ಪಿಜಿನ ಅಲ್ವಾ ಆತು ಅದೇನು ದೆಪ್ಪೆರ್ಲೆಂಗ್ ಕಾಪಿಸಿ ಪಾಡ್ ಮದ ಇಂಚಾಳ್ನ ಪಿಜಿಲ್ನ ದೆತ್ತ ಇತ್ತೆ ತುಲೆ ಫುಲ್ ನೀರು ಹಾಕೊಂಡು ಪಂಡ ನಮ್ಮ ಸಕ್ಕರೆ ಪಾಡಿಯತ ಅಂಚ ಒಂದು ಫುಲ್ ದಣ್ಣ ನೆಟ್ ಕರಗ್ ನೆಟ ದೀವೋಡು ಪುನಃ ಶೋಕ್ ಒಂಜಿ ಪಾಕದ ಅಂಚ ಅದು ಸೂಪರ್ ಹಾಕೊಂಡು ಈತು ಪೇರುಂಡು ಫುಲ್ ಕರ ನೆಟ ದೀವೋಡು ಅನ ಗ್ಯಾಸ್ ಅಡಿಗೆ ಅನ್ಪುನಂಚನೆ ಇಜ್ಜಿ ಗ್ಯಾಸ್ 2000 ಚಿಲ್ಲರೆ ಅಡಿಗೆ ಕುಡಂಜಿ ಪಿಚಿನಿಯ ಪಿಚಿನ ಅಲ್ವಾ ಪುನಃ ಅಂದು ಪಿಜಿನ್ ತಿಂಡದಲ್ಲ ತೊಂದರೆ ಇಜ್ಜಿ ಕಣ್ಣು ತೋಜುಮ್ಗೆ ದೃಷ್ಟಿಗೆಡ್ಡೆಗೆ ಅಂಚಾದು ಶೋಕ್ ಆಜಾಡು ಪೇರು ನೆಟ್ಟು ಮಾತ್ರ ಅಡಿಕುಲ್ನು ಬೇಗ ಅರ್ತಿನ ಕೊಂತುದು ಕೆಬಿಕ್ ತಲ್ಲೊಂದಲ್ ದಾದ ಮಗಲೆಂದು ಬಾಬಾ ಬಾಬಾ ಚಾಚಿದೆರಾ ಜೋಯ್ ಮಂಪ್ಲೆ ಜಿಜಿಮಿ ಪಾರ ಬಾಬಾನ ಜಿಜಿಮಿ ಪಾರ ಇತ್ತು ಬಾಲೆದ ಕೆಬಿಕ್ ದೀಪನಿಗೆ ನಾನು ಬಾಬಾ ಕೆಬಿ ಇಜ್ಜತೆ ಕೆಬಿ ಉಂಡಿಯ ಬಾಲ ಲೈಲನ ಪುದರ್ ಲೈಲ ಅಂದು ಲೈಲನ ಕೆಬಿ ಉಂಡು ಲೈಲನ ಮಲ್ಲ ಲೈಲ ಏನ್ ಮಲ್ಲು ಪನ್ಪುನು ತಂಗಿ ಮಲ್ಲ ಅಕ್ಕ ಅನ್ಪುನಿ ಅಕ್ಕತ್ತು ತಂಗಿ ತಂಗಿ ಅತ್ತಾರು ಬಾಬಾನಿ ಚಿಚಿಮಿ ಪಾಯರ ಚಿಚಿಮಿ ಪಾಯರ ಅಯ್ಯೋ ಚಿಚಿ ಚಿಚ್ಚಿ ಅವ ಇನ್ನು ಗೊತ್ತಿಲ್ಲ ಬಾರಿ ಬೇಲೆ ಲಿಶುನ ಬಾರಿ ಬೇಲೆ ಸೆಡ್ಲ ಬರೋನು ಜೋರು ಬರೋನು ಇತ್ತು ಕಡಿಮೆ ಆಗಿ ಬರ್ಸ ಬಾರಿ ಬೇಗ ಕತ್ತಾಲೆ ಆತು ನೀನು ಮತ್ತೆ ಬಂಗಾರಿ ದಾದಾ ಕೋಲ ಅಲ್ಪ ಕೋಲ್ ದಕ್ಕದಾರ ಕೊಂದಲೆ ಕೊಲೆ ದಾದ ಪಾತೆರ್ ಬಲ್ಲ ಕಜ ಕಜ ಅಂದ್ ದಾದ ಕಜ ಕಜ. ಹ್ಮ್ ಡೋಲು ತೇರೆ ಪಿದಾಡಿಯಾಲು. ಹ್ಮ್ ಆ ಮಧ್ಯಾಹ್ನದ ಬುಲ್ಪು ತೂಂಡಲಿಶುನ. ಓ ದೇವಾ, ವಾ ಬುಲಿಪು, ವಾ ಬುಲಿಪು. ಎಂಚ ಮಗ ಬುಲಿತು ನೀರು? ಈರೆಂಚ ಬುಲಿತನೆ? ಅಂಬದಡೆ ಪೋಯಿ, ಅಂಬದಡೆ ಕಿದೆಟ್ಟೆ ಇತ್ತಲ್ಲ ಬುಲಿಪುನೆ. ಅಂಬನೆ ಐಕ್ ಬುಲಿತಲ್ ನೀರು. ಈರೆಂಚ ಬುಲಿತನೆ? ಪಿದಾಡಿಯಾಲ ಸುಬ್ಬಿ, ಪಿದಾಡಿಯಾಲ ಸುಬ್ಬಿ. ಹೊಟ್ಟೆ ಹಸುರುವೆ. ಅಯ್ನ ಒಂಜಿ ಕೋಲ್ನು ದಕ್ಕದಾತನ ತೊಂಜೆಡೆ ಬೊಟ್ಟು. ಅಲ್ವ ರೆಡಿ ಅನ್ಪುಲೆ. ಮೇಡಮ್ ತಿಂದೊಂದುಲ್ಲೇರು. ಎಂಚಾದ ಮೇಡಮ್? ಮೇಡಮ್ ತಿನ್ನೆ. ಗೊತ್ತುಂಡು, ಗೊತ್ತುಂಡು. ತಿರುಡು ಪೂಜಲ ಸ್ಪೂನ್ ಒಂಜಿ ಗೊತ್ತುಂಡು ಅಲ್ಲ. ಕೈತು ಚಳಿ ಕುಜಲ್ ಬಾರ್ನಿಗೆ ನಿಶು ಕುಜಲಾರ್ ಬಾರ ಅಮ್ಮನ ಉಂದಾ ಜುಟ್ಟು ಕಟ್ಟು ಬಾರ ಅಮ್ಮನ. ಇತ್ತೆ ಎಣ್ಣೆ ಪಾಡಿ ಬಾರಿ ಬೇಲೆ ಒಂದುಂಡು. ಕಾಜಿ ದುಂಬಲ್ನ ಪೊಣ್ಣನ ಬೇಲೆ ಕಾಜಿ ದಾದನ್ ಪುಣ್ಯ. ಕೊಚ್ಚ ಕೊಚ್ಚ ಮೊನ್ನೆ ವನಸ ಅಂತಂದುಲ್ಲೇರು. ಯಾನಿನಿ ಬೇಳೆ ಬೊಕ್ಕ ವಿಟಮಿನ್ ಸೊಪ್ಪು, ಚಕ್ರಮುನಿ ಸೊಪ್ಪು ಪನ್ಪೆರೆ ತಾಯಿನೊಂಜಿ ಸಾರು ಮಲ್ತೀನಿ. ಎಂಚ ಆಪುಂಡು ತೂಕ, ನಿಂಗೆ ಗೊತ್ತುಜ್ಜಿ, ಫಸ್ಟ್ ಟೈಮ್ ಮಲ್ತೀನಿ. ಬಟ್ ಸೂಪರ್ ಆತುಂಡು ಅವ, ಸೂಪರ್ ಟೇಸ್ಟ್ ಆತುಂಡು. ಅಂಚ ಬೇಗ ಕಾಲಿಲ ಆಂಡಿನಿ. ರಾತ್ರೆ ಒಂಚೂರು ಒರಿನೆಲ್ಲ ಬೊಲ್ಪು ದಕ್ಕ ಚೂರುಂಡು. ಅಂಚ ಐನು ವೀಡಿಯೋ ಮಲ್ಪೊಡ್ದಿನಿ, ಬಟ್ ವೀಡಿಯೋ ಮಲ್ಪೆರ ಆಯ್ಜಿ ಎಂಕ್. ವಿಶಾಲ ಒಂಜಿ ಹಠ ಮಲ್ತೊಂದಿತ್ತು ಇನಿ ಓಲ ವೀಡಿಯೋ ಅನ್ಪೆರ. ಬತ್ತಾಳ ಬತ್ತಾಳ ಬತ್ತಾಳ. ಅಮ್ಮ ಅಮ್ಮ, ಎಂಕ್ ಪಾತ್ರೆ ದೆಕ್ಕೆರುಂಡು ಒಂಜಿ ರಾಶಿ. ಪೋಯ್ ಪಾತ್ರೆ ಎಕ್ಕಗ ಬಲ, ಪಾತ್ರೆ ಎಕ್ಕಗ ಬಲ. ಎಂಕ್ ರಾಶಿ ಬೂರ್ದುಂಡು ಪಾತ್ರೆ ಮೋರಿಡ್. ನಾನು ಐನ್ ದೆಕ್ಕು ನೀರಿಜ್ಜಿ. ರಾಶಿ ಉಂಡು, ದೆಕ್ಕುನಿ. ರಾತ್ರಿನೇ ಪಾತ್ರೆ ದೆಕ್ಕುದುಂಡು, ಕಾಂಡೆಗ್ ಒಂಜಿ ಸುಲಭ ಆಪುಂಡು. ನಮ್ಮ ಬಲ್ಲ ಬರ್ಪಲ ಅಡೆಕ್ ಹೆಲ್ಪ್ಗು. ಹಾಯ್ ಫ್ರೆಂಡ್ಸ್, ಇತ್ತಿದ್ದು ಲಿಶನ್ ಇತ್ತು ಜೆಪ್ಪೈನಾತೆ ಜೆತ್ತಲ್ ಇತ್ತೆ. ಅಲೆಗ್ ಮುರನಿ ಪೊಸ ಮಂದಿರ ತುಂದ ತಿಂಡ್ ಪಂಡ ಅಲ್ನ ದುಂಬುದ ಒಂತೆ ಶಾರ್ಟ್ ಆವೊಂದಿತ್ತು, ಅಲೆಗ್ ಕರೆಕ್ಟ್ ಆವೊಂದಿಜ್ಜನ. ಅಂಚ ಪೊಸ ತಿಂದತ್ತೀನಿ. ಎನ್ನ ವಾಯ್ಸ್ ವೀಡಿಯೋ ಕೇನೊಂದಿಜ್ಜ, ಅಂಚತೆ ವಾಯ್ಸ್ ಕೊರೊಂದುಲ್ಲೆ. ಸೊ ಇತ್ತೆ ಇಡಿನ ವೀಡಿಯೋ ಎಂಡ್ ಮಂತೊಂದುಲ್ಲೆ ಫ್ರೆಂಡ್ಸ್. ಸೊ ವೀಡಿಯೋ ಇಷ್ಟ ಆಂಡ ಪ್ಲೀಸ್ ಲೈಕ್ ಮನ್ಪುಲೆ. ಅಂಚನೆ ಫಸ್ಟ್ ಟೈಮ್ ಎನ್ನ ವೀಡಿಯೋ ತೂವೊಂದುಲ್ಲರ್ನ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮನ್ಪುಲೆ friends. Bye bye, thank you.